ನಮಸ್ಕಾರ. ಯಾನು ಪ್ರಫುಲ್ಲಾ ದಿನೇಶ್ ಶೆಟ್ಟಿ ಪಡುಕುಡೂರು. ಕವಿತೆದ ತೆರೆಬರವು ಮದಿಮೆದ ಕನ. ಎನ್ನ ಮಾಮಿನ ಮಗಲಾಲು ಬಾರಿ ಪೊರ್ಲುದ ಪೊಣ್ಣಾಲು, ಎನ್ನ ಮನಸ್ಸು ಪಣ್ಣುಂಡು ನಿಕ್ಕಾದೆ ಪುಟ್ಟಿಯಲು ಆಲು. ಎನ್ನ ಮಾಮಿನ ಮಗಲಾಲು ಬಾರಿ ಪೊರ್ಲುದ ಪೊಣ್ಣಾಲು, ಎನ್ನ ಮನಸ್ಸು ಪಣ್ಣುಂಡು ನಿಕ್ಕಾದೆ ಪುಟ್ಟಿಯಲು ಆಲು. ಎನ್ನಾಸೆ ಅಲೆಡ ಪಂಡೆ ಅಲೆನ ಉಡಲಾಸೆನು ಪೂರಾ ಒತ್ತುಂಡೆ. ಎನ್ನಾಸೆ ಅಲೆಡ ಪಂಡೆ ಅಲೆನ ಉಡಲಾಸೆನು ಪೂರಾ ಒತ್ತುಂಡೆ. ಆ ನೀರ್ದಿಂಚಿ ಎಂಕ್ಲೆನ ತಿರುಗಾಟ ಶುರುವಾಂಡೆ. ತಿರ್ಗಂದಿನ ಊರಿಜ್ಜಿ ತೂವಂದಿನ ಸಿನಿಮೆ ಇಜ್ಜಿ ಎಂಕ್ಲೆನ ಮೋಕೆಗು ಒಲ್ಪಲಾ ತೊಂದರೆ ಬತ್ತಿಜಿ. ತಿರ್ಗಂದಿನ ಊರಿಜ್ಜಿ ತೂವಂದಿನ ಸಿನಿಮೆ ಇಜ್ಜಿ ಎಂಕ್ಲೆನ ಮೋಕೆಗು ಒಲ್ಪಲಾ ತೊಂದರೆ ಬತ್ತಿಜಿ. ಇಂಚೆನೆ ಕರೆಂಡು ಕುಸೀಟು ತಿಂಗೊಲು ಆಜಿ. ಮೆಲ್ಲೊಡೆ ಊರಿಡಿ ಗುಸುಗುಸು ಸುದ್ದಿಯಾಂಡು, ವಿಷಯ ಎಂಕ್ಲೆನ ಇಲ್ಲಗ್ಲಾ ಗೊತ್ತಾಂಡು. ಮೆಲ್ಲೊಡೆ ಊರಿಡಿ ಗುಸುಗುಸು ಸುದ್ದಿಯಾಂಡು, ವಿಷಯ ಎಂಕ್ಲೆನ ಇಲ್ಲಗ್ಲಾ ಗೊತ್ತಾಂಡು. ಎನ್ನಮ್ಮಗ ಕೇಂದು ಮಸ್ತ್ ಕುಸಿಯಾಂಡು, ಪೊಪ್ಪನಲ ಒಪ್ಪಿಗೆ ತಿಕ್ಕಂಡು. ಎನ್ನಮ್ಮಗ ಕೇಂದು ಮಸ್ತ್ ಕುಸಿಯಾಂಡು, ಪೊಪ್ಪನಲ ಒಪ್ಪಿಗೆ ತಿಕ್ಕಂಡು. ಮದಿಮೆದ ದಿನಲ ನಿಘಂಟಾಂಡು ಊರಿಡಿ ಲೆಪ್ಪೋಲೆ ಪೋದಾಂಡು. ಮದಿಮೆದ ದಿನಲ ನಿಘಂಟಾಂಡು ಊರಿಡಿ ಲೆಪ್ಪೋಲೆ ಪೋದಾಂಡು. ಮದಿರೆಂಗಿ ದೊಂಪಡು ಮದಿಮೆಯ ಯಾನು ಐತಾದು ಕುಲ್ಲುದಾಂಡು. ಮದಿರೆಂಗಿ ದೊಂಪಡು ಮದಿಮೆಯ ಯಾನು ಐತಾದು ಕುಲ್ಲುದಾಂಡು. ಡೀಜೆದ ಪೆಟ್ಟುಗು ದೋಸ್ತಿಯಾಡ್ಲೆನ ನಲಿಕೆ ಶುರುವಾಂಡು. ಡೀಜೆದ ಪೆಟ್ಟುಗು ದೋಸ್ತಿಯಾಡ್ಲೆನ ನಲಿಕೆ ಶುರುವಾಂಡು. ಯಾನ್ಲ ಕುಸಿಟು ಜೋರು ಜೋರುಡು ಕೇಕೆ ಪಾಡ್ದು ನಲ್ತೆ. ಎಲ್ಲ ಕುಸಿಟು ಜೋರುಡು ಕೇಕೆ ಪಾಡ್ದು ನಲ್ತೆ. ದಾದಾ ದಾದಾಣುಂಬೆ ಪಂದು ಅಮ್ಮ ಮಂದಿರಿ ಒಯ್ಪನಗನೆ ಗೊತ್ತಾಯಿನತೆ. ದಾದಾ ದಾದಾಣುಂಬೆ ಪಂದು ಅಮ್ಮ ಮಂದಿರಿ ಒಯ್ಪನಗನೆ ಗೊತ್ತಾಯಿನತೆ. ಯಾನು ಕುಲ್ದಿನಿ ಮದಿರಂಗಿ ದೊಂಪಡತ್ತು ಎನ್ನಿಲ್ಲದ ಮಂಚ ಉಡ್ಯಾನು ಜೊತ್ತಿತ್ತೆ. ಯಾನು ಕುಲ್ದಿನಿ ಮದಿರಂಗಿ ದೊಂಪಡತ್ತು ಎನ್ನಿಲ್ಲದ ಮಂಚ ಉಡ್ಯಾನು ಜೊತ್ತಿತ್ತೆ. ಅಯ್ಯೋ ಇದು ಮುಟ ತೂಯಿನ ಪೂರ ಕನನ ಪಂದು ಕೊಟ್ಟೋಯ್ತದು ಕುಡಾವಂತೆ ಜೆತ್ತೆ. ಅಯ್ಯೋ ಇದು ಮುಟ ತೂಯಿನ ಪೂರ ಕನನ ಪಂದು ಕೊಟ್ಟೋಯ್ತದು ಕುಡಾವಂತೆ ಜೆತ್ತೆ. ಸಲ್ಮೆಲು.